ಬರಲ್ಲ. ಬಾದಾಮಿ ಇಡ್ಲ ಏನುಂಡತೆ ಅಲ್ಲಿ ಬಾದಾಮಿ ಜ್ಯೂಸ್ ತಿಕ್ಕೊಂಡು ಅಲ್ಪ ಬಾದಾಮಿ ಜ್ಯೂಸ್ ಮಂಡೇ ಜ್ಯೂಸ್ಗೆ ಜ್ಯೂಸ್ ಹಲೋ ವೆಲ್ಕಮ್ ಬ್ಯಾಕ್ ಟು ದ ಚಾನಲ್ ಶಟರ್ಬಾಕ್ಸ್ ಫಿಲ್ಮ್ಸ್. ಸೊ ನನಗೆ ಕೋಟದ ವಿಡಿಯೋಡು ಒಂದು ಪ್ಲೇಸ್ ಓದ್ತಾರೆ ಹಂಪಿದ ಮೇನ್ ಟೆಂಪಲ್ ಒಂದು. ಸೊ ಇನ್ನಿ ಬಾಗಲಕೋಟೆ ಪಿದಾಡೈತೆ ಬಾಗಲ್ಕೋಟ್ ಬ್ರೇಕ್ಫಾಸ್ಟ್ ಆತಜಿ ಡೈರೆಕ್ಟ್ ಇದೆ ಲಂಚ್ ಮಲ್ಪೋಡು ಟೈಮ್ 12:42 ಅಂಡ್ ಆಲ್ ಸೆಟ್ ಟು ಗೋ. ಸೊ ಹಂಗಲ್ಲ ಮೋಸ್ಟ್ಲಿ ಬಸ್ ಫುಲ್ ಟ್ರಿಪ್ಪಿಂಗ್ ಕೆಟ್ಟಾಂಡು ಮತ್ತು ನಮ್ಮ ಬಾಗಲ್ಕೋಟ್ ಪಿದಾಡಿಯ ಸ್ವಲ್ಪ ಒಂದು ಒಣಸು ಉಂಟೋಡು ಚಾ ಪರ್ತಿಜ ಕಾಂಡೆ ಡೈರೆಕ್ಟ್ ಒಣಸು ಅಂತ ಒಂದಿಲ್ಲ ಬಜೆಟೆಡ್ ಆಂಡ ಬಜೆಟ್ ಪೂರ ಮೂಲೆ ಜ್ಯೂಸ್ ಪಡ್ತೇವೆ ಉಂಟು ಚೂಡು ಕರ್ಮ ಜ್ಯೂಸ್ ನಾಲು ಸೋಡಾ ಸರ್ಬತ್ತೊಂಜಿ ನಾಲು ಬೊಂಡ ರಡ್ಡು ಮೂತುಲಿ ಸಾಲ್ಟ್ ಉಂಡು ಮತ ಮಸ್ತ್ ಪೂರ್ಣ ಮರೆ ಸೆಕೆ ಸೆಕೆ ಮೋಸ್ಟ್ಲಿ ಹೈವೇ ಟಚ್ ಆಗೋಲ್ಲ. ಹೈವೇನಾ ಹೈವೇ ನಲ್ಲ ಬೈಜಿ ಮಣ್ಣು ಇಡೀ ಬಣ್ಣ ಫುಲ್ ಕತ್ತಲಾದತ್ತಂದು ಲೆಫ್ಟ್ ಸೈಡ್ ಎಡ್ಡ ವ್ಯೂ ಉಂಡು. ಮಾಮ್ ಲೆಫ್ಟ್ ಸೈಡ್ ಇದಿಲ್ಲ ಮರಂತ ಕತ್ತಲಾದತ್ತನದ ಅಂದೆ ಸ್ವಲ್ಪ ಮತ್ತೆ ಪಿರಡಲ್ಲೇ ಬ್ಯೂಟಿಫುಲ್ ಅತ್ತೆ ಮನ ಬಣ್ಣ ಕತ್ತಲಾದತ್ತನದ ಅಂದೆ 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 ಅಲ್ಟಿಮೇಟ್ ನಮ್ಮ ಮನಾಲಿ ಅತ್ತೆ ಕಾಶ್ಮೀರ್ ಶ್ರೀನಗರ್ ಸೇಮ್ ಶ್ರೀನಗರ್ ಅಂಚನ ದಲ್ಲೇಕ್ ಕರೆಕ್ಟ್ ಅಲ್ಪದೊಂಜಿ ಬೋಟ್ ಪೂರ ಬಾರಿ ಶೋಕ್ ಅದ ಬಾರಿ ಬೋಟ್ಲು ಅಂದೆ ಅಲ್ಲಿ ಫಿಲ್ಮ್ ಉಂಟು ಕಾಶ್ಮೀರ್ ಬಂದು ಬಾರಿ ಶೋಕ್ ಅಂದೆ ಬೋಟ್ ಬರ ಬಂದು ಬೋರಿ ಅಲ್ಲಿ ತೆಪ್ಪ ತೆಪ್ಪ ಊರುಂಡು ಒಳ್ಳೆ ದೊಡ್ಡ ಒಂದಿ ಲೆಫ್ಟ್ ಸೈಡ್ ಕುಲ್ಲಗನ ಪ್ರೇಮನು ತೆಪ್ಪ ನೀರು ಕಲ್ಲು ಪೂರಲ ಉಂಡು ಗ್ರೀನರಿ ಪೂರಲ ಉಂಡು ಅಂದು ಕಲ್ ಡೆಸರ್ಟ್ ಒಂಜಿ ಜೊತೆ ಅಂದು ಯಾನ್ ಅವಲಕ್ಕೆ ಏನೊಂದಿತ್ತು ಎಂಚ ಐಡಿಯಾ ಡೈಮಂಡ್ಸ್ ಪೂರಿಂದ ಇನಿ ವರ್ಷ ಪೂರ್ನಿಗೆ ಅಂದ ಡೈಮಂಡ್ಸ್ ಅವೆಂಚ ಅಂದವು ಅಂದಿಗೆ ಅದು ಯಾನು ಎಂಚ ಒಂಜೊಂಜು ಕೇಂದು ಥ್ಯಾಂಕ್ ಯು ವಿಸಿಟ್ ಅಗೇನ್ ಕಮಲಾಪುರ್ ಟೌನ್ ಹಂಪಿದ ಮೈನ್ ಎಂಟ್ರೆನ್ಸ್ ಉಂಟದೆ. ದಾಯನ ಅಂತ ಹೇಳ್ತಲೆ ಹೆಲ್ಮೆಟ್ ಬರ್ತಿಜೆ ಇಡೆ ಬೊಡ್ಚಿಗೆ ಅಂದ ಅಂದ ಏರೇಡು ತುಲೆ ಅವನ್ ಎಂಚಿನ ರೂಲ್ಸ್ ಮಾರೆ ಅಂದ್ ಸೇಫ್ಟಿ ಪ್ರೋಬ್ಲಮ್ ಸೇಫ್ಟಿ ಆತ ಏರೇಗೆ ಬೋರ್ಡ್ ಹಾಕ್ಲು ಪಾಡೋಡು ಐತ ಪಿರೋಡು ಬೋದು ಐಕ್ ಫೈನ್ ಪಾಡದು ಅವೇ ಅವಂದು ಏರ್ನ ಮಂಡೆ ಹಾಕ್ಲಿಕ್ಕೆ ಜಾಗ್ರತೆ ಉಂಡು ಹಾಕ್ಲು ಪಾಡೋಡು ಅವೇ ಕೇರಳ ಅಂಚನೆ ಒಂಜಿ ಡೆತ್ ಆತಂಡು ಇಂಚನೆ ಹೆಲ್ಮೆಟ್ ಪಾಡ್ದು ಒಂದು ಪೊಲೀಸ್ ಹಾಕ್ಲು ಪಿರೋಡು ಬೋದು ಓವರ್ ಶೂಟ್ ಹಾಕದು ಸೈತಿನ ಅಂದ ಬಾರಿ ಗಲಾಟೆ ಆದಿತ್ತು ನೋರ ಒಂದಿಲ್ಲ ಮೂಲ್ದಿಲ್ಲಂದೆ ಅಂದು ಉರಿಪಾದ ತುಲೆ ಕರೆಕ್ಟ್ ಒಂದು ಅಂದು ಅಲ್ಪ ಕೇಂದ್ರ ಎಂಚ ಈ ಹಿಂದೇನು ಪೂರ ಕಾಣಂತ ಈತಿತ್ ಮಲ್ಲ ದೀತಿನ ಒಂದು ಕೆನ್ನಾಗ ಪನಂದಲ್ಲಿ ಆನೆ ಬೊಕ್ಕ ಸ್ಲೈಡ್ ಮಣ್ಣು ಪಾಡ್ದು ಮಣ್ಣು ಪಾಡ್ ಸ್ಲೈಡ್ ಮಾಡ್ದು ಮಿತ್ತಕೊಂಡು ಹೋಗ್ನು ಅವಾಗ ಮ್ಯಾನ್ ಪವರ್ ಜಾಸ್ತಿ ಅಂದು ಜೆಸಿಬಿ ಕ್ರೈನ್ ಸ್ಟೋನ್ ಕಟ್ಟಿಂಗ್ ಪೂರ ಕೈಟ್ ಅದ ಅಂದು ಫಾಸ್ಟ್ ಅವೇ ನಂದು ಹೋಟೆಲ್ ಹಂಚಿದ ಹೋಟೆಲ್ ಅದ ಹೋಟೆಲ್ ಯಾಕೆ ಫ್ರೆಂಡ್ಸ್ ತುಲೇನ ಬಿದಾಡ್ದು ಆತಾ ದೃಷ್ಟಿಪುರ ಮೈಸೂರು ಪ್ಯಾಲೇಸ್ ದಲ್ಲ ಕೊಂಚ ಸೆಟ್ಟಿಂಗ್ ಎಂಗಾಯ್ತು ಫ್ರೆಂಡ್ಸ್ ಎಲ್ಲ ಕಟ್ರೆ ಒಂದು ದೇವರತ್ತಾಡು ಮಲ್ಲ ಬ್ಲಾಗರ್ ಪುರ ಆದಿರು ಎಲ್ಪ ಮೂಜಿ ಬೆಡ್ರೂಮ್ ದ ಇಲ್ಲಿ ಅವು ಖಾಲಿ ಸಿಂಪಲ್ ಇಲ್ಲಿ ಅಂದೆ ಪೋತೀನಿ ಒಡಿಮೆ ಮರಲಿ ಫೋನ್ ಉಲ್ಲೆ ಫೋನ್ ಬೋತಲ್ ಸರ್ತ ಪೋತೀನಿ ದೇವ ಒಡೆ ಪಾತಾಳ ಹೋಪನ ಸಾದಿವು ಒಂದು ದಿವಸ ಹೌದು ಪಿರವಲ್ಲೇರಿ ನಾಟಿ ಮನೆ ವಾ ಅಂಚೆ ನಾಟಿ ಉಂಡಾ ಉಂಡು ಪಾಡ್ದೇರು ಬೋರ್ಡ್ ಪೂರ ಸೂಪರ್ ಉಂಡು ದೊಂಬುಗಿತ್ತೆ ಒಂದೊಂದು ಇಳಿದ ಉಂಟಾಗ ಕೋಟದಾಗ ಸರಿ ದೊಂಬು ಗುಂಡ್ರೆ ಬಚ್ಚಿ ತುಂಗಭದ್ರ ನಂಗೆ ಕಲ್ಪನೆ ಆಗಿತ್ತು ಅದೇ
ಒಂದು ತುಂಗಭದ್ರಾ ನಮಗೆ ಮೂಲ್ತಿಕ್ಕೂ ಭದ್ರಾ ಡ್ಯಾಮ್ ಓಲು ಶಿವಮೊಗ್ಗ ಬಂದಾಗ ಭದ್ರಾ ಭದ್ರಾ ಅವು ತುಂಗಲ ಭದ್ರಾ ಒಟ್ಟಾಪಿನಿ ಇಂಡಿಕೇಟರ್ ಆನ್ ಉಂಟು ಹುಬ್ಳಿ 146 ಹುಂಗುಂಡ್ ಏನೋ ನ್ಯಾಷನಲ್ ಹೈವೇ 50ಗೆ ಜಾಯ್ನ್ ಆಗೋದಿಲ್ಲ NH 50 ಪಕ್ಕ NH 67 ಸ್ಟ್ರೈಟ್ ನಾನು ಒಂದು 149 ಕಿಲೋಮೀಟರ್ಸ್ ಕಮ್ಮಾನ್ ಕೊರ್ರಿ ಪ್ರೇಮ್ ಭಾಯ್ ಫುಲ್ ಜೋಶ್ ಬರ್ತದೆ ಡ್ಯಾಮ್ ಜೋಶ್ ಬರ್ತದೆ ಡ್ಯಾಮ್ ತುಲೆ ನೀರು ಬೋನು ಓಪನ್ ಮಾಡ್ತೀರಿ ಬ್ಯೂಟಿಫುಲ್ ಅದ ಒಂದು ನಮ್ಮತ್ತೆ NH ಕೂಡ ಚೇಂಜ್ ಉಂಟು ರೂಟ್ ಚೇಂಜ್ ಉಂಟಾ NH 50 ಜಾಯ್ನ್ ಆಗೋದು ಕೂಡ 6.7 ಕಿಲೋಮೀಟರ್ಸ್ ಸೂಪರ್ ಮಾರೆ ಮಂಜಿಡ್ದು ಆಲೆಚ್ಚಿ ತರ ತಿರ್ಗೊಂಡು ಕಾಂಡ ಬ್ರೇಕ್ಫಾಸ್ಟ್ ಮಲ್ತಿದ್ದೀನಿ ಇಂಚ ಸೊ ನಾನು 30 ಕಿಲೋಮೀಟರ್ ಉಂಡು ಬಾಗಲಕೋಟೆಗೂ ಸ್ವಲ್ಪ ಉಂತಾಯಿಜ ಎಡ್ಡೆ ಹೋಟೆಲ್ ತಿಕ್ಕೊತ್ತಿಜಿ ಸೊ ಇದು ಉಂತಾಯ ಮುಲ್ಪ ಹೋಟೆಲ್ ಎಡ್ಡೆ ಮುಲ್ಪ ತೂಕ ಏನು ಹಾರ್ಕೊಂಡು ಚಿಕನ್ ಅದನ್ನು ಆರ್ಡರ್ ಮಾಡ್ತಾ ಚಿಕನ್ ಫ್ರೈ ಇಲ್ಲ ಚಿಕನ್ ಸಾರು ಒಂದಿಲ್ಲ ಮತ್ತೆ ಹೋಗಿಪ್ಪ ಸತ್ತಿದ್ದಲ್ಲ ಬಾತರಿ ಮನಸ್ಸು ಬರ್ತಂದು ಅಕ್ಕಿ ರೊಟ್ಟಿ ಇಲ್ಲ ಕೋರಿಗಸಿ ಸೊ ರೈಸ್ ಬಂತೆ ಒಂಜುಂಡು ಜಾ ಒಂದು ದಿಕ್ಕಿಗೆ ರೋಡು ಬಡ ಒಂದು ಗಂಟೆ ಮನಸ್ಸು ತಿನ್ನು ಮುಲ್ತಾ ಸರ್ ಸಿಗೋಣ ಬಾಯ್ ಬಾಯ್ ಸರ್ ಬಾಯ್ ಶೋರ್ ಓಕೆ ಥ್ಯಾಂಕ್ ಯು ಮಂಗಳೂರು ಬೇಕಾ ಗಾಡಿ ಹಾಂ ಬರಲ್ಲ ಬೇರೆ ತಗೊಳ್ಬೇಕು ಹಾಂ ಏನು ಹೆಸರೇನು ನಿಸಾರ್ ಅವಂದು ಎಲ್ಲಿ ಮನೆಯಲ್ಲಿ ಒಂಜಿ ಬಾರಿ ಎಡ್ಡೆ ದಾಂಡು ಲಾಸ್ಟಿಗೆ ಎಡ್ಡೆ ಹೋಟೆಲ್ ತಿಕ್ಕಂಡು ಸಿಂಪಲ್ ಹೋಟೆಲ್ ಎಡ್ಡೆ ಮಾತ್ರ ಫುಡ್ಡು ಬಾಗಲಕೋಟೆ ಪೋಯಿ ನಮ್ಮ ಸೌರಭ್ ಶೆಟ್ರು ಒಂಜಿ ರೂಮ್ ತೂತೀವಿ ನೆಗಲಿಗೆ ಅಡೆಗೆ ದಿತ್ತ ಒಂಜಿ 34 ಕಿಲೋಮೀಟರ್ಸ್ ಉಂಟು 44 ಮಿನಿಟ್ಸ್ ತೊಗೊಂಡು ಪೋಣ ಬಾಗಲಕೋಟೆ ಬೇತವಲ್ಲ ಎಡ್ಡೆ ರೂಮ್ ಇಜ್ಜಿಗೆ ರೆಸಾರ್ಟ್ ಮಾತ್ರ ಉಪ್ಪುನು ಒಂಜಿ ರೆಸಾರ್ಟ್ ಉಪ್ಪುನು ಸೊ ಒನಸ್ ಬಾರಿ ಎಡ್ಡೆ ದಾಂಡು ಎಂಚ ಪ್ರೇಮ್ ಬಾಯ್ ಒನಸ್ ಸೂಪರ್ ಬಾರಿ ಶೋಕ್ ಇದ್ದಾನೆ ಒನಸ್ ಅಂಡ ಚಪಾತಿ ಒಂದು ಚಪ್ಪೆ ಅಂಡೆ ಚಪಾತಿ ಅಕ್ಕಿ ರೊಟ್ಟಿ ಬಟ್ ಅವ್ಬರ್ದು ಬತ್ತ ಒನಸ್ಪುರ ಮಸ್ತ್ ಶೋಕ್ ಇತ್ತು ಅಡ ಕೋರಿ ಕಾಲ ಲಾಸ್ಟ್ಗೆ ಕೊಡಂಜುಳಿ ಆರ್ಡರ್ ಮಾಡಿ ಅಂದಿ ಅವಂಜಿ ಮಿಸ್ ಅಂಡೆ ಅಲ್ಲ ಜಿ ಕೊಡ್ರ ವರ್ಕನು ಅಂತ ಆರು ಲೀಡರ್ ಅದ ಕೂಡ ಬರೋಡಿಗೆ ಎಂಚಿಟ್ಟು ಬತ್ತನ ಮುಲ್ಪಡ್ದೆ ಪೋಡ ಅಂತ ಡಾಕ್ ಮರಂಚಲ ಹಾರ್ನ ಕರ್ಬಿರೋಡ ಗಾಡಿಂಡಾ ಕ್ಲೀನ್ ಪೆತ್ತಂಡು ಒಂಜಿ ನಾಯಿ ಪೆತ್ತನ ನಾಯಿ ಪೆತ್ತದ ಶೇಪ್ ಉಂಡು ಮಾರ ನಾಯೋ ಫ್ರೆಂಡ್ ಅದು ಗುಡ್ಡದಿಲ್ಲ ಗುಡ್ಡೆ ಅದೇ ಒಂಜಿ ಬ್ರಿಡ್ಜ್ ಗುಡ್ಡೆ ಬ್ರಿಡ್ಜ್ ಕೂಡ್ಲೆ ಟಪ್ ಗುಡ್ಡೆ ಉಂಟು ಬಾರಿ ಶೋಕ್ದ ತಿರ್ತಿರ್ದು ಪಚ್ಚ ನೀರ್ಲ ಪಾಸ್ ಹಾಕೊಂಡು ಅಲ್ಲ ಬಸ್ದಲ್ಲೇ ಬರೋದಿಲ್ಲ ಎದುರು ಪಚ್ಚ ಬಸ್ ಎದುರು ಬರೋದಲ್ಲಿ ಕಾಲ ಬಣ್ಣ ತಿರ್ತು ಅಂದ ಲೆಫ್ಟ್ ಸೈಡ್ ಹಾ ಅಲ್ಪದಲ್ಲಿ ರೈಟ್ ಸೈಡ್ ಗ್ರೀನ್ ಇರುತ್ತಲ್ಲಿಗೆ ಮರತ್ತ ಫುಲ್ ತಾರದ ಮಿಡ್ ಫುಲ್ ಗ್ರೀನ್ ಪಚ್ಚನ ಮಾರ ರೈಟ್ ಬಾರಿ ಶೋಕ್ ಉಂಡು ಮಲ್ಪ ರೈಟ್ ಒಳ್ಳೆ ಬಾದಾಮಿ ಇಡ್ಲ ಎಡ್ಡೆಡ್ ಏನುಂಡತಿ ಅಲ್ಲಿ ಬಾದಾಮಿ ಜ್ಯೂಸ್ ತಿಕ್ಕೊಂಡು ಅಲ್ಪ ಬಾದಾಮಿ ಜ್ಯೂಸ್ ಮಂಡೇ ಜ್ಯೂಸ್ ಅಷ್ಟು ಕರ್ಮ ಜ್ಯೂಸ್ ಕೊಟ್ಟಿದ್ಯಾ ಫ್ಯಾನ್ ಆಫ್ ಮಾಡ್ತಿರತ್ತೆ ಇದು ಆನ್ ಉಪ್ಪನ ಕಬರಿ ರೆಡ್ಡಿಟ ಪಾತಿರ ಅಲ್ಲೇ ಮುಲ್ಪ ಬಿಟ್ಟಂದು ಗಲಾಟೆ ಅನ್ನುಂಡು ಬೈ ಸಾರಿ ಮಲ್ಲೆ ಸ್ವಿಮ್ಮಿಂಗ್ ಪೂಲ್ ಪಚ್ಚೆ ಪೂರ
ಪೂರ ಪಚ್ಚನೆ ಅಲ್ಪ ಅದೇ ಕಾಡುಲ ಪಚ್ಚನೆ ಎನ್ನ ಹೋಗಿ ಒಂದು ಏನನ್ಪಿನೇಕ್ ಫ್ಲೋರೋಸೆಂಟ್ ಪಚ್ಚೆ ಅಂಚ ಒಂಚೂರು ಬೇತೆ ಬೇತೆ ನಮ್ಮ ಇತ್ತೆ ಕೋರಿ ಗೊತ್ತೇಜು ಹಂಸ್ಬತ್ತಿನ ಗೊತ್ತಾಯ್ತು ಅವರನ್ನೇ ಹಂಸ್ಬತ್ತಿನ ಅಂದ್ರೆ ಎಂಕಲ ಗೊತ್ತಾಯ್ತು ಎಲ್ಲ ಬೋರ್ಡ್ ಬರ್ತಾನೆ ಆಯ್ತು ಬೈ ಪಕ್ಕ ಸಚಿನ್ ಬಾಯ್ ತಗೊಂತಾರೆ ಪಕ್ಕ ಕಸ್ಮಕ್ಕ ಎಲ್ಲ ಬೈ ಅಲ್ಲ ಬೈ ಒಂಜಿ ಇದಾವತ್ತಲ್ಲ ಒಂಜಿ ಮುರಣೀರು ಬಣ್ಣಗ ಸಾಂಗ್ ಪಂಡದ ಆಗುಂಬೆ ಪ್ರೇಮ ಸಂಜೆ ಅಂಚನೆ ಅವೇ ಕೆಟ್ಟಪುಡಿ ಒಂಜಿ ಈ ಮೂಮೆಂಟ್ ಶೂಟ್ ಅಪ್ ಸಾಂಗ್ ಬಲ್ಲ ಉಂಟು ಕ್ಯಾಮರಾ ಉಂಟು ಅಲ್ಲಿ ಏನು ಅವು ಮಂಡೆ ಹೊರಡಿತ್ತು ಮಂಡೆ ಮತ್ತೆ ನಾವು ಕಾಣ್ಬೇಕು ಮಂಡೆ ಬೈಚಿನಲ್ಲ ಬಣ್ಣ ಹೊರಡಿದೆ ಓಕೆ ಆಫ್ ಮಲ್ಪ ಕ್ಯಾಮರಾ ಈಗ ಪೆಟ್ಟ ಒಬ್ಬರು ಎಂದು ಪಾಡು ನೀವೇ ಕ್ರೀಮ್ ಬಾರಿ ಸ್ಮೂತ್ ತೋಜುಂಡು ಸ್ಮೂತ್ ತೋಜುಂಡು ನೀವೇ ಕ್ರೀಮ್ ಪಾಡೋರಿಗೆ ಆಚೆನಾ ಜಸ್ಟ್ ಚಿಲ್ ಬ್ರೋ 12 so just 12 kilometers more to Bagalkot 17 minutes 17 to 20 minutes maximum onda ಹುಬ್ಳಿ 130 ನವರಂಗ ಬಾಗಲಕೋಟೆ ಬಿಜಾಪುರ ಸ್ಟ್ರೈಟ್ ಶೀರೂರು ಆಗಾಶಿ ಸುಸ್ವಾಗತ ಇಂದು ಬಾಗಲಕೋಟೆದ ಮೇನ್ ದ್ವಾರ ನಂದು ಅಂದು ಅದೇ ಬಾಗಲಕೋಟೆ ಅಂದು ಲಯನ್ಸ್ ಕ್ಲಬ್ ಬಾಗಲಕೋಟ್ ವೆಲ್ಕಮ್ ಟು ಕರೆಕ್ಟ್ ಸೊ ಬಾಗಲಕೋಟೆ ಪಟ್ಟಣ ಅಭಿವೃದ್ಧಿ ಪ್ರಾಧಿಕಾರ ಸುಸ್ವಾಗತ ಶೀರೂರು ಅಗಸಿ ಸೂಪರ್ ಆಯ್ತು ಇಂಚ ಒಂಜಿ ಟೌನ್ ಒಂಜಿ ಎಂಟ್ರೆನ್ಸ್ ಭಾರಿ ಪೊರ್ಲು ಮಿಡಲ್ ಬಾಗಿಲ್ದಲ್ಲಿ ಲಾಕ್ ಪುರ ಬಾಗಿಲ್ದಲ್ಲಿ ಲೊಕ್ಕು ಮಾರದ ಅಲ್ಲಿ ಇಜ್ಜಂದು ಗುಲ್ಲಂದು ಜನ ಪಕ್ಕದ ಪೇಂಟ್ ಮಲ್ತು ಪಾಡ್ದಾರ ಅಂದು ಅದೇ ಇಂಚು ವೈಟ್ಲ ಬಾಕಿಲೆ ವಾವ್ ಫುಲ್ ಪಜೀರಿ ಫುಲ್ ಪಜೀರಿ ಅದಾದು ಗಿಡ ಆಯ್ತಾ ಮತ್ತೆ ಉಪ್ಪುನದೆ ಇಂದೇ ಮುಂದೆ ಪೂರ ಸೈಡ್ ಅಬ್ಬೆ ಉಪ್ಪುನು ಓ ಪೊರ್ಲು ಇಂದೆ ಫ್ರೂಟ್ಸ್ ವಡ ಫ್ರೂಟ್ಸ್ ರವೀನಣ್ಣ ಫ್ರೂಟ್ಸ್ ಒಳ್ಳೆ ಹೋಟೆಲ್ ಮಾರ ಒಳ್ಳೆ ಹೋಟೆಲ್ ಲಾಡ್ಜಿಂಗ್ ಪಾರ್ಕಿಂಗ್ ಫೈನಲಿ ಬಾಗಲಕೋಟೆ ರೀಚ್ ಆಯ ಮುಲ್ತೂರ್ದಂಜಿ 180 ಕಿಲೋಮೀಟರ್ಸ್ ಇತ್ತು ಹಂಪಿ ಜಡೆಗೆ ದಾಸ್ತಿದೆಲ್ಲ ಶೂಟ್ ಮಾಡಿ ತೆಗಿಜಿಂಗ್ಲಿ ಹೈವೇಡ್ ಜಾಸ್ತಿ ಒಂಜಿ ಹೈವೇ ತಿನ್ ಮಾತ್ರ ಗೊತ್ತಲ್ಲ ಇತ್ತಿ ಮುಲ್ಪ ಸೊ ಮುಲ್ಪ ಸ್ಟೇ ಆಯ್ತು ಒಂಜಿ ಹೋಟೆಲ್ ನಮ್ಮ ಸೌರಭ್ ಶೆಟ್ಟಿಂದ ಉಳ್ಳೇರು ಸುರತ್ಕಲ್ದಾರು ಆರು ಸಜೆಸ್ಟ್ ಮಾಡಿದ್ದೀನಿ ಹೋಟೆಲ್ ಭಾರಿ ಚೌಕೊಂಡು ಹೋಟೆಲ್ ಮುಲ್ ತೂವಲಿ ಸೊ 1500 rupees ತಿಕ್ಕಂಡು ಎಂಗ್ಲೆಗ್ ಮುಲ್ಪ ಟ್ಯಾರಿಫ್ ಆ್ಯಕ್ಚುಲಿ 4500 ಉಂಡು ಎಂಗ್ಲೆಗ್ 1500 ತಿಕ್ಕಂಡು ಸೊ ನೆಕ್ಸ್ಟ್ ವ್ಲಾಗ್ ತಿಕ್ಕಗ ಬಾಯ್ ಟೇಕ್ ಕೇರ್ ಸಿಯಾ